Hi friends, good morning, welcome back to my channel. ಮುರಣಿ ಅನಿಕ್ಲೆ ತೂಪದತ್ತೆ ಸನ್ಫ್ಲವರ್ದ ಮುಗ್ಗೆ ಆತುಂಡು. ಮುಗ್ಗೆ ಒಂಜಿ ಮುಗ್ಗೆ ಅರಳೊಂದು ಬೈದುಂಡು, ಉಂದು ಇಜ್ಜಿ ಆ ಮುಗ್ಗೆ ಅರಳೊಂದು ಬೈದುಂಡು, ಎಲ್ಲೋ ಕಲರ್ ತೋಜೊಂದುಂಡು. ಅಂಚನೆ ಜೀನಿಯ ಕಂಪ್ಲೀಟ್ ಆದ್ ಅರಳ್ದುಂಡು. ಮುರಣಿ ಚೂರು ಅರಳ್ದಿತ್ತುಂಡು, ಇನಿ ಕಂಪ್ಲೀಟ್ ಆದ್ ಅರಳ್ದುಂಡು. ಪೂನ್ ತೂನ ಖುಷಿ ಆಂಡ್, ಪೊಸ ಪೊಸತ್ತೊಂಜಿ ಪೂ ಆಂಡತ ಪಂದ್. ಇಶುಗು ಬಾರಿ ಖುಷಿ ಆಂಡ್. ಬಸ್ಗೆ ಅವು ಟೆಂಪ, ಅವು ದುಂಬುದ ಬಸ್ ಮಗ, ದುಂಬುದ ಬಸ್. ಈ ಜನ ಇತ್ತೆ ಲಕ್ಕಿನಿ ನನ ಫ್ರೆಶ್ ಆವಡು. ದುಂಬುದ ಬಸ್ ಪಿಕಪ್ಪೇ. ಹಾಂ ಪಿಕಪ್. ಹಾಂ ಹ್ಞೂ. ಹಲೋ ಲೀಶು, ದೊಡ್ಡ ಲೆತ್ತೊಂದಿತ್ತೆ ದಾದಕೇನ್ ಮಾಮ ಲೆತ್ತೀನಿ ನಾನು ದಾದಕೇನ್ ಕೇನು ದಾದಂದು. ಹಾಂ ಪಿರ ಹೋಯ್ತು ಬುಡ್ನ ಸ್ಪೀಡ್ ಪೋಪುಂಡು ಬುಡುಗೆ ವರ್ಷ ಸ್ಪೀಡ್ ಪೋಪುಂಡವು. ಅಕ್ಕ ಪಿದಾಡಿಯರು. ಅಕ್ಕ ಬಾಯ್ ಮನ್ಪು ಬಲ ಲಿಶು, ಅಕ್ಕ ಬಾಯ್ ಮನ್ಪು ಬಲ. ಬಾಯ್ ಚಿನ್ನು. ಐಡಿ ಪಾಡೋನು ಬೊಕ ನೆನ್ಪಾಯ್ಜಿನ ಬ್ಯಾಗ್ ಹಿಡ್ದಿಲ್ಲ. ಬಾಯ್ ಮನ್ಪು ಅಕ್ಕಗ್. ಅಲ್ಲ ಬೇಗ ಅಕ್ಕ ಲೇಟ್ ಪೋ ಅಗ್ಮಂತ ಬಲ ಅದಿಲ್ಲ ಪೋ ಅಕ್ಕಗ್ ಸೆಕೆಂಡ್ ಕೊಡ್ದು ಬಲ. ಅಕ್ಕ ಬಸ್ಕ್ ಲೇಟ್ ಪೋ. ಅಕ್ಕ ಅವಳು ಜಪುಡ ಅವಳು ಪೋ, ಸ್ಟೆಪ್ ಅಲ್ಪ ಜಪುಡ ಅವಳು ಪೋ, ಅಲ್ಪ ಅಲ್ಪ ಜಪುಡ ಅವಳು ಪೋ. ಅವ ಆಗ ಕೊಡ ಅಂಗನವಾಡಿ ಪೋರ ಆತುಂಡು. ಗಬ್ಬನೇ ಇದೆ. ಹೋ ಒಪ್ಕೊನ ಪಿನ ಮಿತ್ತಿರ್ದಿ ಒಂದು ಪಿಕಪ್ಪ ಪಿಕಪ್ಪೇ ಅಂದು. ಹಾ ಅಂಚ ಲೋಡ್ ಉಂಡತೆ. ಆ ಜೆ ಸಿ ಪಿ ಪಾರ್ದು ಇಚ್ಚ ಫ್ಲವರ್ ತುಲೆ ಗಿರ್ನ ಬ್ಯಾಕ್ ಸೈಡ್ ಪಿರವಡ್ ತುಲೆ ಪಿರವ್ ತುಲೆ. ವಾವ್ ಜಿಂಜ ಆತಂಡತೆ. ಆಲೆ ಮನ್ನ ಬೂರ್ನು ಗಾಡಿದ ಅಲ್ಲ ಬೂರೊಂದುಂಡು ಬೂರೊಂದುಂಡು. ಹಾ ಜೆ ಸಿ ಪಿ ಉಂಡೇಟೆ ಐಟ ಜೆ ಸಿ ಪಿ ಉಂಡೆ. ವರ್ಷ ನನ್ನ ದಾದ ತೂದು ಬರ್ಪೇವೆ ದಾದನ ಗೊಬ್ಬೆ ದಿಯೊಂದುಲ್ಲೇರ್ ಬಲ್ಲೆ. ವರ್ಷ ಒಟ್ಟಿಗೆ ಇಲ್ಲ ರೊಟ್ಟಿ ತಿನ್ಪಾರ ಕೋರಿದ ರೆಸೆಟ್ ಕೋರಿದ ರೆಸೆಟ್ ಅವಿರು ಒಂಜಿ ಪೀಸ್ ಚಪ್ಪೆ ತಿನ್ನೆದೆ ಕೊಕ್ಕದ ರೆಸೆಟ್ ತಿನ್ನೆ ಬಲ್ಲೆ. ರಸ ತಿನ್ನೆ ರಸ ಉಂಡಾ ಮಂದೇರಾ. ಹ್ಞೂ ಬರ್ಚಾ ಅಣ್ಣನಲ್ಲ ಮೆಗ್ಗೆನಲ್ಲ ಡಿಸ್ಕಷನ್ ಒಂದುಂಡು ಗೊಬ್ಬುನ ವಿಷಯಡ್. ಒಂದೊಂಜಿ ಎಲ್ಲಿಯ ಬಾಲೆ ಕೋರಿ ರೊಟ್ಟಿ ತಿನ್ನೊಂದುಂಡು ಬಿರ್ಕೊಂದು ಜಡ ಬಾತದುಂಡು ರಜೆಟ್ಟ ಆತ ಸರಿ ಕುಲ್ಲು ಅವೆಜ್ಜಿ ಎರಡು ಗೊಬ್ಬುನಗೆ ಎನ್ನೆ ಅವಿ ಅನ್ನ ನತ್ತು ಇರೇ ಕಂದಿನಿ ಯಾನ್ ಅವು ಲಿಶುನನೆ ವರ್ಷನ್ನ ನತ್ತು ಇರೇಗವ್ ಅವೇ ಈರ್ ಕೊನೊಲೆ ಅವು ಇರೇಗೆ ವರ್ಷನ್ನ ಗತ್ತು ವರ್ಷನ್ನ ಬೇತ ತೊಷ್ಪಾಯತೆ ಅನಿರೆಡ ಅವಳು ಉಂಡು ಅವೇ ಅವು ಇರೇಗೆ ದೊಡಮ್ಮ ಇರೇಗೆ ಕಂದಿನವು ವರ್ಷನ್ನ ಕಂದಿನ ಅತ್ತವು ಅವೇ ಕೆಂಡ ಕೊನೊಲೆ ಬೊಕ್ಕ ಮಧ್ಯಾಹ್ನ ಪೋನಾಗ ನಾನೇ ಗೊಬ್ಬೊಂದುಲ್ಲಾರು ಬೊರ್ಚು. ಹಾಂ ದೊಡ್ಡಮ್ಮ ಕಂದಿನ ಬೊರ್ಚೆ ಆ ಇರೆಗ್ ಮೂಲ್ ಗೊಬ್ಬರ ದೀಪಾರ ಮೂಲು ಅಂಚ ಪನ್ನೀರ ಬಾಬು. ಅಲ್ಲ ವರ್ಷನಲ್ಲ ಬತ್ತನ್ ವರ್ಷನ ಗಾಡಿ ಬತ್ತಂಡು. ವರ್ಷನ ಗಾಡಿ ಶೋಕುಣದ ಆಂಟಿಕ್ ಪಿಸ್ಲಕ ಒಂದು ಉಡಾನದ ಬರ್ಪುಂಡಿಯ ವರ್ಷ ಕೆಲವು ಕಡೆ ತುತ್ತು ಜನ ಉಡ್ಡನ್ದ ಮಂತ ದೀದಿಪ್ಪೇರು ಸೋ ಪಿಸ್ಲಕ. ಹಾಂ ಉಲೆ ಗೊಬ್ಲೆ ಪೊಲೆ. ಹಾಂ ಪೊಲೆ ಪೊಲೆ ನೆಲ ಜಾ ಹಾಲ್ ಮಲ್ಲ ಆತನ ಸೋಫಾ ದೆತ್ತು ಡೈನಿಂಗ್ ಟೇಬಲ್ ಐತೆ ಕೊಲ್ಲೆ ಫ್ಯಾನ್ ಪಾಡ್ಕ ಮೂಲೆ ಗೊಬ್ಬಲೆ ನಟ. ಕಟ್ ಮನ್ಪೊಚ್ಚು ವರ್ಷ ಅಂಚನೆ ಎಲ್ಲ ಅದು. ಎಂಕಲ್ ತಿರ್ತು ಪಿದಾಡ್ನಿ ಮೋಕ್ಷ ಬೈದಲ್ ಬಾಲೆ ಬೈದಲ್ ಕೋಡೆ ಅಂಚ ಬಾಲೆದ ಪಾತೆರ್ದ್ ಬರ್ಕನ್ ಪಿದಾಡ್ನಿ. ವರ್ಷಲ ಅಂಕಿತಲ ಸ್ಕೂಲ್ ಪೋದು ಬತ್ತೇರು ರಿಸಲ್ಟ್ಗ್. ರಿಸಲ್ಟ್ ಎಡ್ಡೆ ಉಂಡು, ನಾಟಿನೆಸ್ ಜಾಸ್ತಿ ಉಂಡುಗೆ ಕ್ಲಾಸ್ಡ್. ಮಾತ ಮಿಸ್ಸಿನಕ್ಲ್ ಅವ್ವೆ ಪಂಡೇರಿಗೆ ಆಯ್ನ ನಾಟಿನೆಸ್ ಇತ್ತಿನಾನೆ. ಲೀಚೋ ಜೋಕ್ಲೆ ಖುಷಿ ಆಪುಂಡು ಗೊಬ್ಬರೆ ರಾಪಟ ತೀಯರೆ. ಬೊಕ್ಕ ಪನ್ನೆಕಿಯನ್ನೇ ಗೊಬ್ಬೆನೆ ಪಾಡ್ನು ಉಲಾಯ್ಡ್ ಬಾಲೆ ಜೈದಲ್ ಎಲ್ಯ ಬಾಲೆ ಉಲ್ಲಲ್ಲ ತತೀಶ ಅಲೆಗ್ ಡಿಸ್ಟರ್ಬ್ ಮನ್ಪುನು ಗೊಬ್ಬೆ ಪಾಡ್ದು. ಆ ಬರ್ಚಿಗೆ ಬರ್ಚಿಗೆ ದಾಜುಂಡವಳು ಬಿಲ್ಲಿಂಡೆ ಮ್ಯಾವುಂಡೆ ಬರ್ಚಿಗೆನಾ ತಗ ತಕ ತಿತ್ತು ಮನ್ಪುಗೆ. ಅಲ್ಲ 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 ಅಲ್ಲ. ಏಯ್ ಏಯ್ ತಿರ್ತಿರ್ದು ಒಂದು ಮಿತ್ತು ಬತ್ತಂಡು ಲಿಶಿಕಾನ್ ಬುಡ್ದು. ಓ ಕಾಯಪ್ಪ ಮುಳ್ಪಂಜಿ ಮುಳ್ಪಂಜಿ ಹೆಚ್ಚಿರ ತೋಂಡು ಮುಳ್ಪಂಜಿ ಮುಳ್ಪಂಜಿ ಇಜ್ಜಿ ಇಜ್ಜಿ ಇಜ್ಜಿ. ನೆಟಂಜಿ ನಲ್ಪಂಜಿ ಅಂದೆ ಅಂದೆ. ಈ ಲಕ್ಕಲ ಸೇಮ್ ಕಲರ್ ಪಾಡ್ದ ಡ್ರೆಸ್ ಇನ್ನಿ ಬ್ಲ್ಯಾಕ್ ಆ್ಯಂಡ್ ವೈಟ್. ಇದೇಗ್ಲ ವರ್ಷನಾಗ್ಲ ಲಡಾಯಂಡೆ ನಾನೆಗೆ ವರ್ಷನಾಗ ಅವು ಬ್ಲ್ಯಾಕ್ ಅವು ಪಿಂಕ್ ಅತ್ತಿ ಅಪ್ಪೋ ವರ್ಷನಾಗ್ಲ ಇರೇಗ್ಲ ಲಡಾಯ್ದ ಈಗ. ಹ್ಞೂ ವರ್ಷನಾಗ ದಾನೆಗೆ ಈರ್ ವರ್ಷನಾಗ ಲಿಶೋ ಈರ್ ವರ್ಷನ ಗೊಬ್ಬರ ಬುಡ್ಜಾರತ್ತೆ ಯಾರನ್ನ ಗೊಬ್ಬನ ಐಕ ಅಲ್ಲೇ ವರ್ಷ ನೀರಿಗೆ ಯಾರನ್ನ ಗೊಬ್ಬನ ಧೂಪ ಇರ ಅಲ್ಲ ಕೆಮರ ಧೂಪ ಹೋಗಿ ವರ್ಷ ವರ್ಷ ವರ ಕೆಮರ ತುಪ್ಪವ ಈಗ ಕ್ಯಾಮರಾ ಕತ್ತಲೆಡ್ ಮಾತ್ರ ತೋಜಿನ ಒಂದು ಅಣ್ಣೆ ಬರ್ಪೆ ಬಲ ವರ್ಷ ಮಿತ್ ಪಾಡ್ ಮಿತ್ ಅಲ್ಲ ಅಲ್ಲ ಮಿತ್ತು ತುಲಗೆ ಅಲ್ಲ ಲಿಶು ಗೊಂಬೆತೆ ಅಲ್ಲ ಗೊಂಬೆ ಬೇತೆ ಬೇತೆ ಪಿಕ್ಚರ್ ಬರ್ಪುಣದೆ ಶಕೊಂಡೆ ತಿರ್ತು ಪಾಡು ನೆಲಕ್ ಪಾಡು ಅಲ್ಲೇ ಮೂಲ ತೋಜಿನಲ್ಲಿ. ಎಂಕುಲಿತ್ತೆ ಪೊಳಲಿಕ್ಕೆ ಪಿದಾಡ್ನಿ ಇನಿ ಮೂಜಿನ ಚೆಂಡು ಅಂಚ ಇನಿ ಪೋದು ಬರ್ಕ. ನಾನು ಎಲ್ಲೆ ಪೋಪುಜಿ ನಾಲ್ನೇ ಚೆಂಡುಗ್ ಪೋಂಡನ ಐದನೇ ಚೆಂಡುಗ್ಲ. ಬೊಕ್ಕ ಶನಿವಾರ ರಥೋತ್ಸವ ಉಂಡತೆ, ಐಕ್ ಪೋಪುನು. ಯಾನ್ ನೆಟ ವಾಯ್ಸ್ ಕೊರೊಂದುಲ್ಲೆ, ಮಾಮಿಗ್ ಟಿವಿ ದೀದಿತ್ತೆ, ಅಂಚ ವ್ಯಾಲ್ಯೂಮ್ ಜೋರು ಇತ್ತುಂಡು. ಎಕ್ಸಿಬಿಷನ್ ಉಂಡತೆ ಕ್ಲಿಪ್ಪಿಂಗ್ ಮಾತ್ರ ದೆತ್ತೆ. ಲಾಯ್ಕ್ಡ್ ತೋಜುನು ಐನ್ ತೂಯೆರ್ನೆ ಖುಷಿ ಆಪುಂಡು. ಕತ್ತಲೆಗ್ ಗುಡ್ಡೆದ ನಡುಟು ತೋಜುಲಕ್ಕ ತೋಜುನು. ಎಂಕುಲು ಬನ್ನಗ ಒಂಜಿ ಸುತ್ತ ಆವೊಂದಿತ್ತುಂಡು ಚೆಂಡುದ. ಇನಿ ಅಂತ ಜನ ಇತ್ತೆರ್ ಮುರಣಿ ಸುರು ರಡ್ಡನೆ ಚೆಂಡುದಾನಿ ಆತ್ ಜನ ಇಜ್ಜಂಡ್, ಇನಿ ಜನ ಇತ್ತೆರ್. ಎನ್ನ ಮಗಲ್ನ ಫ್ರೆಂಡ್ಲ ತಿಕ್ಕಿಯಲ್ಲ, ಅಲ್ಲ ಬತ್ತಲ್ ಎಂಕ್ಲೊಟ್ಟಿಗೆ. ಅಂಚ ಅಲ್ ಟೆಂಪಲ್ದುಲಾಯಿ ಪೋದು ಬರ್ಪೆ ಪಂಡಲ್, ಅಂಚ ಎಂಕುಲು ಐಟ ವೇಟ್ ಮಂತೊಂದುಲ್ಲ ಅಲೆಗ್. ಎಡೆಂಡ ಆತೆ ಅಂದದೆ. ಬಲೆ Korean special mango ice cream ಬಲೆ, ಹೋಮ್ ಮೇಡ್ ಇಲ್ಲಡ ಮಂಜಿನ ಕುಕ್ಕದ ಐಸ್ ಕ್ರೀಮ್ ಬಲೆ, home made mango ice cream ಬಲೆ. ఎంచోండి ఎంచోండి ఎంచోండి. ಇನಿ ದಾಲ ಎಂಕುಲು ಸಂತೆ ಜಾಸ್ತಿ ತಿರ್ಗೀಜ, ಬೊಕ ಶಾಪಿಂಗ್ಲ ದಾಲ ಮಂತಿಜ. ಕೋಡೆ ಮಂತುದತ್ತಿ ದಾದ ಬುಡೋದೆ ತೊಂದ. ಎನ್ನ ಮಗಲ್ನ ಫ್ರೆಂಡ್ಸ್ ತಿಕ್ಕಿಯೆರ್, ಅಂಚ ಅಕುಲು ಪೂರ ಸೇರ್ದ್ ಜಾಯಿಂಟ್ ವೀಲ್ಡ್ ಕುಲ್ಲೊಂದುಲ್ಲೆರ್. ವರ್ಷೊಲ ಅಕ್ಲ್ನೊಟ್ಟಿಗೆ ಕುಲ್ಲೊಂದುಲ್ಲೆ. ಬೊಕ ಒಂಜಿ ಮ್ಯಾಂಗೋ ಐಸ್ ಕ್ರೀಮ್ ತಿಂದತೆ, ಅವು ಎಡ್ಡೆ ಇತ್ತುಂಡು, ಟೇಸ್ಟ್ ಎಡ್ಡೆ ಇತ್ತುಂಡು. 50 ರುಪೀಸ್, 50 ರುಪೀಸ್ಗ್ ಆವೊಲಿ. ಎಂಕುಲು ಒಂಜಿ ಐಸ್ ಕ್ರೀಮ್ ರಡ್ಡ್ ಜನ ತಿಂದ. ಚ ಜೋಕುಲು ಗೊಬ್ಬರೆ ಪೋಯೆರ್, ಯಾನ್ ತಿರ್ತ್ ವೈಟಿಂಗ್. ಈ ಸೈಡ್ ಒಂಜಿ ಉಂಡತೆ ಪೊಸತ್ ಬೈದಿನ, ಯಾನ್ ಒಂತೆ ಅವೆನ್ ತೂವೊಂದಿತ್ತೆ. ಐಟ್ ಕುಲ್ದಿತ್ತೆರ್ ಬೇತೆಕುಲು. ಮುಲ್ಪಲ ಮೊಕಲ್ನ ಒಂಜಿ ರೌಂಡ್ ತಿರ್ಗೊಂದಿತ್ತು ನನ ಉಂತುದಾಯ ಬೊಕ್ಕ ಮೊಕುಲು ಪೋಪಿನತೆ ಅಂಚ ಜೋಕುಲು ಮಿತ್ತ್ ಪೋದು ವೈಟಿಂಗ್ ಮನ್ಪುವೆರ್. ವರ್ಷ ನೆಟ್ಟ ಥರ್ಡ್ ಟೈಮ್ ಕುಲ್ಲು ನೆಟ್ಟ ಜಾಯಿಂಟ್ ವೀಲ್ ಐಕ್ ಪೋಡಿಗೆ ಆಪುಜಿ ಈ ಸರ್ತಿ ಒಂತೆ ಪೋಡಿಯೆಗೆ ಗೊಬ್ಬೆ ಪಾಡೊಂದಿತ್ತಿಗೆ ಮಗಳು ಪಾಡೊಂದಿತ್ತಲ್ಲ ಅಮ್ಮ ಈ ಸರ್ತಿ ಗೊಬ್ಬೆ ಪಾಡೊಂದಿತ್ತೆ ಅಂದ್ ಖುಷಿ ಆಪುಂಡು. ಯಾನ್ಲ ನೆಟ್ಟೆ ಜಾಸ್ತಿ ಕುಲ್ಲುನು ಯಾನ್ ಬೇತೆ ಬೇಟ್ಲ ಕುಲ್ಲುಜಿ. ಯಾನ್ ಕೊಲಂಬಸ್ ದಟ್ಲ ಕುಲ್ದೆ ಬೊಕ್ಕ ಮ್ಯೂಸಿಕ್ ಚೇರ್ ಉಂಡತೆ ಅವು ಜಿಗ್ಜ್ಯಾಗ್ ಟೈಪ್ ಪೋಪುಂಡು ಬ್ರೇಕ್ ಡ್ಯಾನ್ಸ್ ಮ್ಯೂಸಿಕ್ ಅತ್ತ ಸಾರಿ ಬ್ರೇಕ್ ಡ್ಯಾನ್ಸ್ ಐಟ್ ಎಂಕ್ ಐಟ್ಲ ಇಷ್ಟ ಆಪುಜಿ ಕೊಲಂಬಸ್ ಲ ಇಷ್ಟ ಆಪುಜಿ. ಯಾನ್ ಕುಲ್ಲುಂಡ ನೆಟ್ಟೆ ಕುಲ್ಲುನು ಜಾಯಿಂಟ್ ವೀಲ್ ಎಂಕ್ ಎನ್ನ ಟ್ಯೂಷನ್ ಸ್ಟೂಡೆಂಟ್ ತಿಕ್ಕ್ಯಾಲ್ ಜಾತದಲ್ಪ ಕೋಡೆಲ ತಿಕ್ಕುದಲ್ಲ ಇನಿಲ ತಿಕ್ಕ್ಯಾಲ್ ಎನ್ನ ಜೋಕುಲು ತುಲ್ಲೆ ಅಲ್ಪ ಕುಲ್ದು ಬತ್ತುದು ಮೂಜಿ ಜನ ಅಳಿತ ಇಡೆ ಪೋವೊಂದುಲ್ಲೆರ್ ನೆಟ್ಟ್ ಕುಲ್ಲುವರ ಟ್ರೈ ಮನ್ಪುವ ಪಂದ್ ಬೊಕ ಬೊರ್ಚಿ ಪನರೆ ಬೇಜಾರಾಂಡ್ ಎಂಕ್ಲ ಪೋಲೆ ಕುಲ್ಲೆ ಪಂಡೆ ಪೋಡಿಗೆ ಆವೊಂದಿತ್ತುಂಡು ಎಂಕ್ ನೆನ್ ಪೂರ ತೂನ ಪೋಡಿಗೆ ಆಪುಂಡು ಅವ್ಲ ನಮ್ಮ ಜೋಕುಲು ಕುಲ್ಲುನ ಬೊಕ್ಕಲ ಪೋಡಿಗೆ ಬೊಕ್ಕಲ ಜೋಕುಲೆ ಬೇಜಾರಾವರೆ ಬಲ್ಲಿ ವರ್ಷಗೊರ ಎಂಜಾಯ್ ಮನ್ಪುನತ ಪಂದ್ ಮನಿತುಜಿ ಯಾನ್ ಪೋಲೆ ಕುಲ್ಲೆ ಪಂಡೆ. ಬೊಕ್ಕ ಇತ್ತೆದ ಜೋಕ್ಲೆಗ್ ಒಂತೆ ಪೋಡಿಗೆ ಕಮ್ಮಿ ಧೈರ್ಯನೇ ಜಾಸ್ತಿ ಅಕ್ಲೆಗ್ ಉಂದು ಪೂರ ಇಂಟ್ರೆಸ್ಟ್ ಎಂಜಾಯ್ ಮನ್ಪರೆ ಎಕ್ಸ್ಪೀರಿಯನ್ಸ್ ಮನ್ಪೊಡಮ್ಮ ಎಕ್ಸ್ಪೀರಿಯನ್ಸ್ ಮನ್ಪೊಡಮ್ಮ ಪನೊಂದಿತ್ತಲ್ ಎನ್ನ ಮಗಲ್ ಬಾರಿ ಖುಷಿ ಆಂಡ್ ಅಲೆಗ್. ಬೊಕ್ಕ ಅಕುಲು ಬ್ಯಾಂಗ್ಳೂರ್ಡ್ ವಂಡರ್ಲಾಡ್ ಉಂದೆನ್ ಪೂರ ಇಂಚಿನ ಇಪ್ಪತ್ತ ಮಸ್ತ್ ಗೇಮ್ಡ್ ಗೊಬ್ಬುದೆರ್ಗೆ ಅಂಚ ಎಂಕ್ ಧೈರ್ಯ ಬತ್ತುಂಡು ಅಲ್ಪ ಗೊಬ್ಬುದೆರತ ಗೊತ್ತುಂಡತ ಪಂದ್ ಅಂಚ ಬೊಕ್ಕ ಕುಲ್ಲರೆ ಯಾನ್ಲ ಓಕೆ ಪಂಡೆ. ವರ್ಷ ಮಾತ್ರ ಪಾಪ ಪೋಪೆ ಪಂಡಿಜೆ ಪೋಪೆ ಪಂಡಲ ಕಡಪುಜಿ ಬೊಕ್ಕ ಎಲ್ಲೆ ಜೋಕುಲು ಜೋಕುಲು ಕುಲ್ಲರೆ ಕುಲ್ದೆರ್ ಉಂದು ತಿರ್ಗರೆ ಸ್ಟಾರ್ಟ್ ಆನಗ ಗೊಬ್ಬೆ ಪಾಡ್ನಗಂತೂ ಅಕ್ಲೆರ್ದ್ ಚೆಂಕ್ ಪೂರ ತಿರ್ತೊಂತು ತಿನ್ನಲೆಗ್ ಪೋಡಿಗೆ ಆವೊಂದಿತ್ತಿನ ಅಯ್ಯೋ ದಾದ ಆಪುಂಡ ಕಕ್ಕರೆ ಆಪುಂಡ ಸಂಕಡ ಆಪುಂಡ ಪಂದ್ ಎಂಕ್ ಟೆನ್ಷನ್ ಆವೊಂದಿತ್ತುಂಡು. ಉಂದು ಜಿಂಜ ಪೊರ್ತಿಜ್ಜಿ ಒಂಜಿ ರಡ್ಡ್ ನಿಮಿಷ ಎಚ್ಚ ಪಂಡ ಒಂಜಿ ರಡ್ಡ್ ನಿಮಿಷ ಇಜ್ಜಿ ಜಾಸ್ತಿ ಜಾಸ್ತಿ ರೌಂಡ್ ಇಜ್ಜಿ ನೆಟ್ ರಪ್ಪ ನಮ ಅಂಚಿಂಚಿ ತೂದಾನ ಮೊಕ್ಲ ರೌಂಡ್ಸ್ ಆದಾಂಡ್ ಒಂಜಿ 10 ರೌಂಡ್ಸ್ ಇಜ್ಜಿ ತೋಜೊಡು. ಅವು ಎಡ್ಡೆನ ಆಂಡ್ ರಪ್ಪ ಉಂತಾವೆರ್ ಅಂಚಿ ಆತ್ ಉಂತಾನಗನೆ ಜೋಕ್ಲೆ ಪಾಪ ಮಸ್ತ್ ಉಂದು ಆದಿಪ್ಪುಂಡು ಟಯರ್ಡ್ ಆಯಿಲಕ ಫೈನಲಿ ಜಪ್ಪುನಗ ಸರಿ ಇತ್ತೆರ್ ಮೂಜಿ ಜನಲ ಖುಷಿ ಆಂಡ್. ಎನ್ನ ಮಗಕ್ಕಾಲ ಆಯನ ಅಕ್ಕನ ಟೆನ್ಷನ್ ಆವೊಂದಿತ್ತುಂಡು ಜೋಕುಲು ತೂಲೆ ಇಲ್ಲಡ್ ಏತೇ ಒಟ್ಟಿಗೆ ಲಡಾಯಿ ಮಂತೊನ್ವೆರ್ ಕಿರಿಕಿರಿ ಮಂತೊನ್ವೆರ್ ಆಂಡ ಅಕ್ಲೆಗ್ ಕೇರಿಂಗ್ ಉಂಡು ತೂಲೆ ಎಂಕ್ ಖುಷಿ ಆಂಡ್. ಅಮ್ಮ ಅಕ್ಕ ದಾದ ಆಪುಂಡ ಅಕ್ಕ ದಾದ ಆಪುಂಡ ಅಕ್ಕ ಪೋಡಿವಲ ಅಕ್ಕ ಪೋಡಿವಲ ಪನೊಂದಿತ್ತೆ. ಫೈನಲಿ ಉಂತನಗ ಅಮ್ಮ ಅಕ್ಕ ತೆಲ್ತೊಂದುಲ್ಲೆರ್ ಹುಷಾರುಲ್ಲೆರ್ ಅಕ್ಕ ದಾಲ ಆತುಜಿ ಪನೊಂದಿತ್ತೆ. ಪಾಪ ಆಯಗ್ ಪೋಡಿಗೆ ಆಂಡ್ ತೋಜೊಡು ಅಕ್ಕ ದಾಲ ಆಪುಂಡು ಪಂದ್. ಖುಷಿ ಆನತ ಕೇರಿಂಗ್ ಇಪ್ಪೊಡು ಜೋಕ್ಲೆಗ್. ಇಲ್ಲಡ್ ಫೈಟಿಂಗೇ ಜಾಸ್ತಿ ಇಂಚ ಔಟ್ ಸೈಡ್ ಬನ್ನಗ ಗೊತ್ತಾಪುಂಡು ಅಕುಲ ಕೇರಿಂಗ್ ಮನ್ಪುವೆರ್ ಪಂದ್. ಎಂಕುಲು ತಿರ್ಗುದು ಎಂಜಾಯ್ ಮಂತುದು ಮುಲ್ಪರ್ದ್ ಪಿದಡಿಯ. ಪಿದಡ್ನಗ ರಶ್ ಲ ಜಾಸ್ತಿ ಆವೊಂದು ಬತ್ತುಂಡು ಟೈಮ್ ಲೇಟ್ ಆಯಿನೆಕ್ ತಕ್ಕ ರಶ್ ಲ ಜಾಸ್ತಿ ಆಪುಂಡು.